ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟಿ ಪುಳೆ ಅಪ್ಲ ತೇಲ್ತುಪ್ಲೆ ಗೈಸ್. ಅಂಚನೆ ಎಲ್ಲ ದೂರ ಟ್ರಾವೆಲಿಂಗ್ ಅನ್ಕೊಂಡ ಮುಲ್ತೊಂಜಿ 8 ಕಿಲೋಮೀಟರ್ ನಡ್ತಾನೆ. ಒಂಜಿ ಹ್ಯಾಂಗಿಂಗ್ ಬ್ರಿಡ್ಜ್ ತಿಕ್ಕೊಂಡು, ತೂಗು ಸೇತುವೆ ಗೊತ್ತುಂಡ, ಅವು ತಿಕ್ಕೊಂಡು. ಆಡೆಗೆ ನಮ್ಮ ಹೋಗ್ಪುಣೆ ಪೋಯರ 8 ಕಿಲೋಮೀಟರ್, ಬರಿಯರ 8 ಕಿಲೋಮೀಟರ್. ಅಂಚನೆ ಟೋಟಲ್ 14 ಕಿಲೋಮೀಟರ್ ನಡಪಿರುಂಡು. ಗೂಗಲ್ ಮ್ಯಾಪ್ ಏತ್ ಗಂಟೆ ನಡಪಿರು ತೂಪುಂಡ, 1 ಗಂಟೆಲ 40 ನಿಮಿಷ ತೂಪವುಡು. ನಮ್ಮ ಒಂಜಿ ಅಂದೋಜಿ 2.5 ಗಂಟೆ ತೋರ್ತು ನಡಪಿರುಡು. ಆಂಡ ಇತ್ತೆ ಪಿರಿ ಪಿರಿ ಬರ್ಸ ಬತ್ತುಂಡು. ಯಾನ್ ಸುಮಾರು ವರ್ಷ ಅನುಪೋಣ ಆನೆರ ಟೂರ್ಗೆ ಹೋದುಪ್ನ ಶೃಂಗೇರಿ ತೂಗು ಸೇತುವೆ ಪೋತೆ. ಅಂಚೆ ನಮ್ಮ ಈಡೆ ಟ್ರಾವೆಲಿಂಗ್ ಅನ್ಪುಣೆ ತೂಗು ಸೇತುವೆ ಅಲ್ಪದ ಪುದರ್ದಾಲ ಪನ್ಪುಜಿ. ನಮ್ಮ ಆಡೆಗೆ ಎಲ್ಲ ಪೋಯಿ 1 ಗಂಟೆಲ 40 ನಿಮಿಷ ಗೂಗಲ್ ಮ್ಯಾಪ್ ಪೋಂಡು. ಆಂಡ ನಮಕ್ ಒಂಜಿ 2.5 ಗಂಟೆ, 3 ಗಂಟೆ ಬರ್ತದೆ ನಡಪಿರಬೋದು. ಆಂಡ ಇತ್ತೆ ಬರ್ಸ ಬರ್ಪುಂಡು, ಪಿರಿ ಪಿರಿ ಬರ್ಸ ಬತ್ತುಂಡು. ನಮ್ಮ ಎಲ್ಲ ಆಡೆ ಪೋದು ಟ್ರಾವೆಲಿಂಗ್ ಅನ್ಪುಗ, ಸಿಟ್ಟೆ ಟ್ರಾವೆಲಿಂಗ್ ಅನ್ಪುಗ. ಎಂಚಾಪುನು ಗೊತ್ತುಜ್ಜಿ, ನಡ್ತೊಂದು ಪೋಯಿ. ಇಂತಂಚನೆ ಬರ್ಸ, ಪಿರಿ ಪಿರಿ ಬರ್ಸ, ನಡ್ಪಿರ ಖುಷಿ ಆಪುಂಡು. ದಾನೆ ಬಂಡ ಎಡ್ಡೆ ಒಂಜಿ ಜಾಲಿ ಆಪುಂಡು. ದಾನೆ ಬಂಡ ದಿಂಜ ಬೆಗರುಜಿ. ಆಂಡ ದೊಂಬು ಇತ್ತಿನ ಭಯಂಕರದ ಬೆಗರುಂಡು ನಡ್ಪಿಯರ. 14 ಕಿಲೋಮೀಟರ್ ನಡಕ, ಪೋಯರ 8, ಬರಿಯರ 8. ಅಂಚನೆ ತೂಗು ಸೇತುವೆದ ಫೋಟೋ ಅಂತ ಸೈಡ್ ಇಟ್ಟು ಪಾಡ್ಪೆ. ಅಂಚನೆ ನಮ್ಮ ಈ ವಿಡಿಯೋನ ತೂದು ಶೇರ್ ಮನ್ಪಲೆ. ನಮ್ಮ ಎಲ್ಲ ಟ್ರಾವೆಲಿಂಗ್ ಮನ್ಪುಗ. ಆಡುಂಟ ಪೂರ ಗುಡ್ ಬೈ. ಒಂದು ಎಲ್ಲ ತೂಕ ಗೈಸ್, ಎಲ್ಲ 7 ಗಂಟೆ ತೂಕ ಗೈಸ್. ಬರ್ಸ ಬರ್ಪುಂಡು. Bye bye.